ಇಂಚನೆ ಇಂಚನೆ ಪುಟ್ಟಿಯರ್ನ ಬೆನ್ನು ಬಾಳೆಂದ ಎತ್ತಿರೆಲ್ಲ ಅಪ್ಪ ಅಮ್ಮ ತೆಪ್ಪೇರು ಮುಗುಳು ಇಂಚನೆ ಪುಟ್ಟಿಯರ್ನ ಹಿಂದುಲೇನು ಮಾತ ಮುಗಿಸಿಟ್ಟು ಮುಲ್ಲ ಪಾಕಿಸ್ತಾನ ಮಲ್ಪೇರು ಮುಗುಳು ಇಂಚನೆ ಪುಟ್ಟಿಯರ್ನ ಈರ್ನ ಟೈಮ್ ಟೈಮ್ ಕಡೆ ಹೋರಾಡಿನಗಳು ಮುಪ್ಪ ಎಮ್ ಎಲ್ ಎ. ಆ ಕಾಲೊಟ್ಟು ಅಪಗ ಅಪಗ ಒಂಜಿ ಒಂಜಿ ಆತ್ ಹಂತೊಡು ಎಡ್ಡೆಡ್ಡೆ ಪೊಲೀಸ್ ಅಧಿಕಾರಿలు ಇಂತರ ಪಾಡ್ದು ಸ್ಟ್ರಿಕ್ಟ್ ಆಗಿ ಮಲ್ಪುನ ಕೆಲಸ ಮಲ್ತು. ಈರ್ ನಿಕ್ಲೆ ಗೊತ್ತುಂಡು, ಸುರತ್ ಕಲ್ಲಟು ಒಂಜಿ ಕಾಲೊಟ್ಟು ಪೊಲೀಸ್ ತಗ್ಲಟ ನೇರವಾದ ಈ ಗಲಾಟೆ ಆಪುನ ಸಂದರ್ಭ ಹರ್ಷ ಅಪಗ ಕಮಿಷನ್ ಯಾನೆ ಬಾಕಿ ಹರ್ಷ ಕಮಿಷನ್ ಶೂಟೌಟ್ ಮಾಡ್ತಾ ಇಂಚಿನ ನಾನು ಅವರ ಬಂದಿದ್ದು ಪನ್ಪುನ ಕೆಲಸ ರಡ್ಡದೇನೆ. ಆ ರೀತಿ ಒಂಜಿ ಕಡಾ ಖಂಡಿತವಾಗಿ ಒಂಜಿ ಸ್ಟೆಪ್ ಪನ್ಪುನ ಅಂಕಳ ಏರಟ ನಿಗಲ್ ಕೇಂದ್ರ ಏರಟ ಪನ್ಪುನ ನಿಗಲ್ನ ಸರ್ಕಾರ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇನ್ಫಾರ್ಮ್ ಮಲ್ತಿದ್ದಲ್ಲ, ಪ್ರಯೋಜನ ಇತ್ತು ಅದು ಆಕ್ಷನ್. ನಿಮಗೆ ಗೊತ್ತಾಯಿನ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಅದು ಇನ್ಫಾರ್ಮ್ ಮಾಡ್ತಾರೆ ಪಂಡಿತ್ ಅಲೋಕ್ ಕುಮಾರ್ ಪಂಡೆ ಅಂತ. ಪಂಡಿತ್ ಅಲೋಕ್ ಕುಮಾರ್ ಒಂದು ಹೆಡ್ ಆಫೀಸರ್, ನಾನು ಪಂಚಾಯತ್ ಎಡಿಜಿಪಿ ಅಲೋಕ್ ಕುಮಾರ್ ಪಂಡಿತ್ ನಿಮಗೆ ಗೊತ್ತಾಗ ಅವಾಗ ಜವಾಬ್ದಾರಿ ಅಂತ ಗೊತ್ತಾಗುತ್ತೆ. ಎಂಟು ಆ ವಿಚಾರ. ಈ ಅವಾಗ ಈ ವಿಷಯ ಅಲ್ಲಿ ಕೇಂದ್ರ ಇದ್ದಾರ. ಅಲ್ಲಿ ಕೇಂದ್ರ ಇಂಕು ಕನ್ನಡ ಎಂಕ ಏನ್ ಮಾಡ್ತೀನಿ, ಏನ್ ಮಾಡ್ತೀನಿ? ಯಾರು ಮೂಳಿ ಈರೊಂದು ತೆರಿಯ ನೋಡ್ಸ, ಈರ್ನ ಊರ್ದಯನೆ, ಈರ್ನ ಊರ್ದ ಕಾರ್ಯಕರ್ತೆ ಆಗ ಇಂಚಾತನ ಎಂಚಿನ ಪರಿಸ್ಥಿತಿ ಈರು ಪೂರ ತೆರಿಯ ನೋಡ್ಚ. ಯಾನು ತೆರಿಯಲ್ಲ ಎಂಕ ಈ ಬಗ್ಗೆ ತೆರಿಯಲ್ಲ. ಆ ಈರು ತೆರಿಯೊಂದು ಈಗ ದಾನ ಅಂತಾರ ಪೂಜೆ ಸರ್. ಅಷ್ಟು ಮಾಹಿತಿ ಇದ್ದು ಮಾಡಿ ಮಾಹಿತಿ ಕೊಡ್ತೀನಿ. ಮಾಹಿತಿ ಏರ್ಲ ಕೊರ್ಪುಜೆರ್ ಸರ್, ನಾಮ ತೆರಿಯ ನೋಡ. ಅವು ಈರ್ನ ಕರ್ತವ್ಯ. ಒಂಜಿ ಕಾರ್ಯಕರ್ತ ಅಂಚಾನಾಗ ಈರ ಆಗ ಒತ್ತುರ್ದು ಎಂಚಿನ ಆತನ ತೆರಿಯ ನೋಡು. ಎಂಕ್ ಬೇರೆ ಪೊಲೀಸ್ ಸ್ಟೇಷನ್ ಹೋಗ್ತಾರೆ, ಪೊಲೀಸ್ ಸ್ಟೇಷನ್ ಪಂತರಿಂದ ಬಂತು ನಾವು. ಇನಿ ನಾನು ಪೊಲೀಸ್ ತಗ್ಲೇರ್ ಪಾತ್ರ ಎಂಕ್ ಮಾಹಿತಿ, ಎಂಕಾದ್ರೆ ಮಾಹಿತಿ ಪೊಲೀಸ್ ತಗ್ಲಿ ಕೊರಡಂತ ಬೇತೆ ಕೊಟ್ರ. ಈರು ನಿಗ್ಲಿ ಕೇಂದ್ರ ಜಿಲ್ಲಾಗ್ಲ ಕೊರ್ಪುಜೆರ್ ಸರ್. ಕೇಳಲಿಕ್ಕೆ ಕೊರ್ನ ಇನಿ. ಅವೇ ಈರೇನು ಮುರಾನಿ ನೋಡಿತ್ತಲ್ಲ ಸರ್. ಆ ಮಾಹಿತಿನ ಅಗ್ಲೆಗ್ಲ ಮುರಾಣಿ ಗೊತ್ತುಂಡ ಇದ್ದೆ ಗೊತ್ತಿದ್ದಿ, ಪೊಲೀಸ್ ತಗ್ಲಿ ಬೆಳ್ಳಾರೆ ತಗ್ಲಿ ಪಂತರ ಇದ್ದೆ ಗೊತ್ತಿದ್ದಿ. ನಂಬೋಡೈನ ಸರ್. ಎಂಕ್ ಗೊತ್ತಿದ್ದಮ್ಮ ಯಾನ್ ಅದ್ರ ಕೇಳಿತು ಎಂಕಿನಿ ಏನು ಇಲ್ಲಿ ಬಣ್ಣಗೆ ಎಂಕ್ ಗೊತ್ತಾಯಿಲ್ಲ. ಈ ರೀತಿ ನಾಲೈನು ಸರ್ತಿ ಪಂತರಿಗೆ ಅಂತ ಪಂಪುನು ಇಂಚೆ. ಅವೇ ನಮ್ಮ ಲೂಫೋಸ್. ಕರೆಕ್ಟ್ ಲೈನ್ ಅನ್ನು ಎಂದಾಲ ಐಟ್ಲಾಲ ಇರ್ ಬಣ್ಣ. ಸ್ಟೇಟ್ ನಮ್ಮ ಉಲ್ಲ, ಸೆಂಟ್ರಲ್ ನಮ್ಮ ಉಲ್ಲ ಒನ್ ಪರ್ ನಾನೆಲ್ಲ ಇಂಚ ನಾವೊಂದೇ ಗೋಪು. ಮತ್ತೆ ಕನಕ್ ಓಡೊಂದು ಕಣ್ಣಲ್ಲಿ ಪ್ರಯತ್ನ. ನಿಕ್ಲು ಪ್ರಯತ್ನ ಡಿಪ್ಪುಲೆ ಆಗ್ಲಿ ಕೆರೊಂದು ಗೋಪೇರು ಒಂಜಿಲ್ಲ ಅಂದಾಗ್ಲೇ ಕಲೆ ಒಂದು ಗೋಪೇರು ಆಂಡ ಇಂದುವೆ ಆ ಒಂದಿತ್ತು. ಸರ್ಕಾರದ ವತಿಯಿಂದ ಅಂಕಲ್ ವತಿಯಿಂದ ಆ ರೈತರ ಬೆನ್ನು ಕಾನೂನು ಹೆಣ್ಣು ಮಲ್ಪಡ ಮಲ್ಪಡ ಐದು ಮಾಲ್ಪಿನಟ್ಟ ಎಂಕಲ ಖಂಡಿತವಾದ ಎಂಕಲ ಎಂಕಲ್ಲ ಒಂದು ಪರೋಕ್ಷವಾದ ಒಂದು ರೀತಿ. ಅದೇ ರೀತಿ ಆಗ್ತದೆ ಸರ್, ಫುಲ್ ಕಾರಣ ಗವರ್ಮೆಂಟ್ ಅತ್ತ ಬಂತು ಅಂದ್ ಗೊತ್ತೊಂದ್ಲೆ ನಿಕ್ಲು ದಾಯ ಅತ್ತ ಬಂತಾರೆ ನಮ್ಮ ವ್ಯಾಪ್ತಿ ಸರಿದ್ಯಂತೆ ಕತೆ. ಐತೆ ಓಪನ್ ಆಗ್ತಿದೆ, ಓಪನ್ ಅಂದಾಲ ಎತ್ತದಾಲ ಬೇತದಾಲ ಪಾತ್ರ ಮಾಡ್ತದೆ. ಎಂಕಲ್ನ ಹೆಚ್ಚು ಬೋಡ అయినంచిన ಒತ್ತಡ ಬುಕ್ಕೊಂಜಿ ಮಾಲ್ಪುನ ಈರು ಬನ್ನಕನ್ನ ಸರಿ ಹರ್ಷನ ಆಯಿನಡ್ದು ಬುಕ್ಕ ಅಗಲ್ನ ಆರೋಪಿನ ಪೊಲೀಸ್ ಸ್ಟೇಷನ್ ಜೈಲ್ ತೊಳಗಿ ಇಂತ ಮಾತ್ರ ಒಳ್ಳೆಯದೊಂದು ಸಾರ್ವಜನಿಕರ ಪಾತ್ರ ಬುಕ್ಕೊಂಜಿ ಹಣ ಈ ರಾಜ್ಯದ ಎಂಕಲ ಇಂಥ ಕಠೋರವಾದ ಸ್ಟೆಪ್ ದೆತ್ತೊಂದು ಈ ಶಬ್ದ ಉಪಯೋಗ ಮಾಲ್ಪುನ ಅಂಡ ಇಂಚಿನ ಎಂಕಲ ಅಂತ ಮುಸಲ ಆತಂದು ಎಂಕಲ ಬಾಣಿ ಅಮಿತ್ ಶಾ. ದಿನ ಸಮರ್ಥಿಸುವ ಎನ್ I A ಮೂರು ಬ್ರಾಂಚ್ ಆವಡು, ಎನ್ I A ಮೂರು ಬರಡು ಮಂಗಳೂರು ಇಂದು ಎಂಕಲ್ನ ವಿಶೇಷವಾಯಿನ ಒಂದು ಆಗ್ರಹ ಉಂಟು. ದಾನಂದ ಮುರಾಣಿ ಅಕ್ಕ ಪಣ್ಣೆ ಮೀಡಿಯಾ ಮಾತ್ರ ಇದೆ ಕಳೆವಣ್ಣಿನ ಎಂಕಳ ಕಳೆವಣ್ಣು ಅಂತ ಬಾಕಿ ದಗ್ಲ ಕಳೆವಣ್ಣ ಲೆಕ್ಕನೆ ನಾನು ಅಂಟ್ಲ ಒಂದು ಐಕ್ ಮಲ್ಪ್ ಮಂಚಿನ ಮಲ್ಪಲೆ ಒಳ್ಳೆ ಮುಖ್ಯಮಂತ್ರಿ ಬಾಕಿ ತಗ್ಲ ಪಣ್ಣೆ ಎಂಕಲ್ ನಿಜವಾದ ಎಂಕಲ್ ಅಂತಂದು ಮುರಾಣಿ ಹಿಡಿದು ಎಂತ ಡೆಲ್ಲಿ ಅಧಿವೇಶನ ನಡೀತದೆ, ಕೊಡ್ರಾತ್ರಿ ಬರ್ತೀನಿ ಇಲ್ಲಿ ಗೊತ್ತದೆ ಎಂಕಲ್ ಬರಡ ಎನ್ನ ಕಾಲೊಟ್ಲ ಇಂಚಿನ ಪರ ನಡಕ್ಲಿ ಯಾನು ಯಾನು ಸುಳ್ಳು ಸೊಲ್ಯೂಷನ್ ಮಲ್ತದೆ ಬಂದು ಅಪ್ಪಗನ ಅಮ್ಮ ಇಂಚೋತುಂಡು ಏನು ಅನ್ಸಿದೆ ಏನು ಅಪ್ಪಗ ದಕ್ಷಿಣ ಕನ್ನಡ ಸುಳ್ಳು ಹಿಡ್ತು ಗಲಾಟೆ ಸ್ಟಾರ್ಟ್ ಆಗ ಮಾತ್ರ ಗೊತ್ತುಂಟು, ಇಡೀ ಸುಳ್ಳು ಗೊತ್ತು, ನಾವು ಮಾತ್ರ ಗೊತ್ತು ಎನ್ನ ಅಂಡ ಎತ್ತನ ಕಾರ್ಯಕರ್ತರಿಗೆ ರಕ್ಷಣೆ ಕೊಡ್ತು ಕೆಲಸ ಆ ರೀತಿ ದಿನ ಭಾರಿ ಪ್ರಹಾರ ಮಾಡ್ತಾರೆ ಪುತ್ತೂರು ಮಾಡಿದ್ರೆ ಸೌಮ್ಯ ಕೊಲೆ ಪ್ರಕರಣ. ಇಂಕಲ್ಲ ಇಮಿಡಿಯೇಟ್ ಆಗಿ ಕೆಂಚಿನ ಮಾಲ್ಪಡ ಏನು ಮಾಲ್ತ ಅಂಡ ಅವು ಆವಂತಕನೆ ತೂಪುನವೇ ಜವಾಬ್ದಾರಿ ಅಂತ ಆಯಿ ಹಿಡಿದು ಬುಕ್ಕ ಐನು ಮಾಲ್ತ ಅಂಚ ಮಾಲ್ತ ಇಂಚ ಮಾಲ್ತ ಅಂತ ಪನ್ಪುನೆ ಐಚಿ ಆವಂತಲೆಕ್ಕ ತೂಪು ನಮ್ಮ ಸರ್ಕಾರ ಬರ್ತದೆ ಭವಿಷ್ಯ. ನೆಕ್ ಬೆಲೆ ಬರೋಡಂದ ಏರ್ ಆರೋಪಿ ಹಾಕ್ಲಿ ತೋಜುಂಡು. ಐನ್ ಮಾಲ್ತ ಮಾಲ್ಪ. ನೆಕ್ ಬೆಲೆ ದಿಕ್ಕೊಡಂದ ಅವು ಏರು ಸರಿ. ಗೊತ್ತಾಗ್ತದೆ. ಇದು ಬಣ್ಣ ಎಂತ ಅರ್ಥ ಆಗುದು. ಈರು ಸುಳ್ಳೆದಾರನಂತ ಪನೊಂದುಲ್ಲೆ ನೆಕ್ ಈರು ಅಡ್ಡ ಏನ್ ಪನ್ಪೆ? ಏರು ಒದಗಿಸಿದ ಕುರುಡು. ಖಂಡಿತ ಯಾನೊಂಜಿ 15 ವರ್ಷ ಇಂಚು ಬಾರಿ ಈರು ಕಡಿಮೆ ಸುಳ್ಳೆ ತಾರೆ. ಇಚ್ಚಾರ ಹೆಂಗ್ ಗೊತ್ತುಂಡು ಆಂಡ ಅಂತ ಸುಳ್ಳೆದೊಂಜಿ ಯುವಕಿ ಗೊತ್ತುಂಡದ ಇರೆ. ಅಂತ ಖಂಡಿತ ಉಂಟು. ನಾನು ಇರುಗ್ಲ ಸುಳ್ಳೆಡು ಇಂಚಾರವಲ್ಲಿ. ಹಾ, ಖಂಡಿತವಾದ. ಇಂದುವೆ ರಾಷ್ಟ್ರ. ಪ್ರಯತ್ನ. ಸುಳ್ಳೆಡು ಓಲ್ಲ ಇಂಚಾರಲ್ಲಿ. ಐನ್ ಪ್ರಯತ್ನ ಖಂಡಿತ ಮಾಡ್ತಾರೆ. ನಾನು ಏರಗ್ಲ ಇಂಚಾರಲ್ಲಿ ನಿಕ್ಕನೊಟ್ಟಿಗೆ ಇತ್ತಿನ ಜವನೆರುಗಲೇ ತುಂಬ ಹೋರಾಟ ಮನ್ಪುಲೆ ಇಂಚ ಏರಗ್ಲ ಏರದಲ್ಲಿ ಇಲ್ಲ ಏರಗ್ಲ ಇಂಚ ಏರಲ್ಲಿ. ಇಜ್ಜೆ ಖಂಡಿತ ಇಲ್ಲ. पुत्तूर वन ग्राहकों को पुत्तूर वन का और एक ब्रांच आपके सुविधा और शीघ्र सेवा के लिए केएसआरटीसी बस स्टैंड के सामने अनिता ऑयल मिल के बिल्डिंग में खोल चुका है। यहाँ पर मनी ट्रांसफर, आदर से पैसा निकलना, टिकट बुकिंग, एटीएम और इसके साथ फोन पे, गूगल पे, पेटीएम से पैसा जमा और निकल सकते हैं। कांटेक्ट करें Puttur one, Anita oil mill building, opposite KSRTC bus stand, Puttur, Dakshina Kannada, 9481024239. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.